ಮಾತರಿಗಳ ನಮಸ್ಕಾರ. ಬೈಕ್ ರೈಡ್ ಮಲ್ಪುನ ಮಾತಿರ್ನಲ್ಲ ಒಂಜಿ ಡ್ರೀಮ್ ಆದಿಪ್ಪುನ್ ಬಟ್ ಅವೇನು ಫುಲ್ಫಿಲ್ ಮಾಡ್ಪಾರೆ ಮಾತರಿಗಳ ಆಪ್ ಜಾಂಡ ನಮ್ಮ ಒಂಜಿ ಎಲ್ಲಿಯ ಪ್ರವೇಡೆ ನಮ್ಮ ತುಳುನಾಡ್ದ ಪೊನ್ನು ಹೊರ್ತಿ ತನ್ನ ಬೈಕ್ಡ್ ದೇಶತ್ ವಿದೇಶ ತಿರ್ಗೊಂದು ಅವೇನು ಎಕ್ಸ್ಪ್ಲೋರ್ ಮಲ್ತೊಂದುಲ್ಲೇರು ಅಂಚಿನ ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ಪೊನ್ನು ಅಮೃತ ಜೋಶಿ ಆರಿನಿ ಭೂತಾನಿಗೆ ಬಿದಾಡೊಂದುಲ್ಲೇರು ನಮ್ಮ ಕುಡ್ಲರ್ದು ಆರು ನಮ್ಮೊಟ್ಟುಗುಲ್ಲೇರು ಯಾರೇನು ಪಾತಿರ್ಪಗ. ಹಾಯ್, ಹಲೋ. ಇಂದು ಇತ್ತೆ ಒಡಿಗೆ ರೈಡ್ ಬಿಡಾದೀನಿ ಭೂತಾನ್ಗೆ ಇತ್ತೆ ಮುಲ್ತು ನಮ್ಮ ಕುಡ್ಲಾರ್ದು ಬಿದಾಡೊಂದುಲ್ಲಾರ್ ಇಂಟರ್ನ್ಯಾಷನಲ್ ರೈಡ್ ಮಸ್ತ್ ಮಲ್ತೊಂದುಲ್ಲಾರ್. ಸೊ ಒಂದು ಏತ್ನೆತ್ತ ಇಂಟರ್ನ್ಯಾಷನಲ್ ರೈಡ್ ಇದು ಒಂದು 5th ಇಂಟರ್ನ್ಯಾಷನಲ್ ರೈಡ್. ಇಂದು ಇಂಟರ್ನ್ಯಾಷನಲ್ ರೈಡ್ ಮಲ್ಪೋಡು ಅತ್ತಡ ನಮಕ್ ಒಂಜಿ ನಮ್ಮ ಕುಡ್ಲಾರ್ದು ಒಂಜಿ ಕೈತಲ್ದು ಬೆಂಗಳೂರು ಮೈಸೂರು ಪೋಪಿನ ಮಲ್ಲ ಚಾಲೆಂಜ್ ಆದಿಪ್ಪುನ್. ಬಟ್ ಇಂಟರ್ನ್ಯಾಷನಲ್ ರೈಡ್ ಪೋಡು ಬಂದವು ಇರ್ನ ಮೈಂಡ್ ಎಂಚ ಬತ್ತನ್ ಬೊಕ್ಕ ಎಂಚ ಇರು ಫುಲ್ಫಿಲ್ ಮಂತೊಂದುಲ್ಲಾರ್ ಇತ್ತೆ ಯಾನ್ ಪಂಡ 2022 ಆಲ್ ಇಂಡಿಯಾ ಕವರ್ ಮಲ್ತೆ. ಸೊ ಕವರ್ ಮಲ್ತಿನೈತೆ ಏತ್ ಕವರ್ ಮಲ್ಪೊಲಿ. ಸೊ ನೆಕ್ಸ್ಟ್ ದಾದಂಡಲ ನ್ಯೂ ಟ್ರೈ ಮಲ್ಪುಗ ಅಂದ ಫೀಲ್ ಅಂಡ್ ಸೊ ಇಂಟರ್ನ್ಯಾಷನಲ್ ಟ್ರೈ ಮಲ್ತೊಂದುಲ್ಲೆ. ಸೊ ದಿಸ್ ಇಸ್ ಮೈ 5th ಇಂಟರ್ನ್ಯಾಷನಲ್ ರೈಡ್. ಒಂಚಿ ಪೊಣ್ಣು ನಮ್ಮ ದೇಶತ್ ವಿದೇಶನ ಎಕ್ಸ್ಪ್ಲೋರ್ ಮಲ್ತೊಂದುಲ್ಲಾರ್. ಕೆಲವರು ಎಂಚ ಬನ್ನಾಗ ಒಂಜಿ ಇಲ್ಲ ಬನ್ನಾಗ ಚೂರು ಲೇಟ್ ಅಂಡಲ್ಲ ಮಸ್ತ್ ನೆರ್ಪೇರು ಅಂಚೆಪ್ನಾಗ ಇಡೀ ದೇಶ ತಿರ್ಗೊಂದು ತಿಂಗೋಲ್ಗಟ್ಲೆ ತಿರ್ಗೊಂದು ಪಾಪ. ಸೊ ಈ ಟೈಮ್ ಇಲ್ಲದ ಸಪೋರ್ಟ್ ಅತಡ ಈರ್ನ ಮೈಂಡ್ ಸೆಟ್ ಎಂಚೆಪ್ಪನು ಅಮ್ಮ ಮಸ್ತ್ ಸಪೋರ್ಟಿವ್ ಆದುಲ್ಲೇರು ಆ್ಯಂಡ್ ಫ್ಯಾಮಿಲಿ ಇಲ್ಲ ಆತೆ ಸಪೋರ್ಟಿವ್ ಆದುಲ್ಲೇರು ಮಾತೆಲ್ಲ ಎಂಕ್ ಬೈಕ್ ಪಂಡ ಇರ್ಲ ಕ್ವೆಶನ್ ಅಲ್ಪಜೇರು ಪೋಯರ ಬಲ್ಲೆ ಬಂದು ಯೂಶಲಿ ಇಲ್ಲಡೆ ಇತ್ತಂಡ ಟೈಮಿಂಗ್ ಉಂಡು ಆಜುದುಲೈ ಬರೋಡು ಬಟ್ ರೈಡಿಂಗ್ ತಪ್ಪಾಗ ದಾಲ ರಿಸ್ಟ್ರಿಕ್ಷನ್ ಇಜ್ಜಿ ಮಸ್ತ್ ಯಾನ್ ದಾದಂಡಲ ಎನರ್ಜಿಯನ್ನು ಲೋ ಆ್ಯಂಡ್ ಅಕ್ಕುಲು ಕಾಲ್ ಮಲ್ತಿದ್ದು ಬೂಸ್ಟ್ ಮಲ್ಪೇರು. ಸೊ ಮಸ್ತ್ ಸಪೋರ್ಟಿವ್ ಎನರ್ಜಿ ಜಾಸ್ತಿ ಹಾಕ್ಲಿಗೆ ಉಂದುಂಡು ಪಂಡ ಜೋಶ್ ಉಂಡು. ಓಕೆ, ಇತ್ತೆ ಏತ್ ಕಂಟ್ರಿಗೆ ಇರುತ್ತೆ ವಿಸಿಟ್ ಮಲ್ತಿದ್ದಾರೆ ಒಡೆ ಪೂರ ಪೋತಾರಿ? ಯಾನ್ ನೇಪಾಲ್, ಬಾಂಗ್ಲಾದೇಶ್, ಮಯನ್ಮಾರ್, ರೀಸೆಂಟ್ ಜನವರಿ ಶ್ರೀಲಂಕಾ ಪೋತೆ ಒಂದು ಇತ್ತೆ 5th ಭೂತಾನ್ ಪೋಂದುಲ್ಲೆ. ಇತ್ತೆ ಇಂದು 22ನೇ ಪ್ರಾಯದ ಈತ್ ದೇಶಕ್ಕೆ ತಿರುಗಿದ್ದಾರೆ. ಸೊ ಇರ್ನ ನೆಕ್ಸ್ಟ್ ಡ್ರೀಮ್ಸ್ ಎಂಚಿನ ಉಂಡು? ನೆಕ್ಸ್ಟ್ ಕಂಪ್ಲೀಟ್ ಎಂಕ್ ಹೋಲ್ ವರ್ಲ್ಡ್ ಎಂಕ್ ರೈಡ್ ಮಲ್ಪೋಡು ಪಂದ ಆಸೆ. ಲೈಕ್ ಎಂಕ್ ಪೊಣ್ಣು ಪಂದ ಸುಮಾರು ಎಂಕ್ ತೀರ್ಥ ಪಾಡ್ದಿತ್ತೇರು. ಸೊ ಅವೇನು ನಾನು ಪಾಸಿಟಿವ್ ಆದದೆತ್ತದ ರೈಡ್ ಸ್ಟಾರ್ಟ್ ಮಾಡ್ತೀನಿ. ಸೊ ಅವು ಪಾಸಿಟಿವ್ ಕಂಪ್ಲೀಟ್ ಹೈ ಪೀಕ್ಗೆ ಪೋಡು ಅಂದೆ ನನ್ನ ಆಸೆ. ಇರೇನು ತೂನಾಗ ಒಂಜಿ ಇನ್ಸ್ಪಿರೇಷನ್ ಗೊತ್ತಾಪ ಇರ್ನ ಇಂಚಿನ ರೈಡ್ ಮಸ್ತ್ ಜನಕ್ಕೆ ಇನ್ಸ್ಪೈರ್ ಆವಡು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು.